You talk, I talk, bokkadakal bokka talk. India talk, America talk. You understand? Don't talk. Yan ireda English patiru. Jidai panda ir chenaldu kula. Kulodo irna ketayare enk manas speech. ಅಂಚೆ ಬರ್ಪುಂಡು ಸರ್ ಹೆಂಗೆ ಇಂಗ್ಲೀಷ್ ಎಡ್ಡೆ ಬರ್ಪುಂಡು ಇದೇ ಬರ್ಪುಂಡು ಎನ್ನ ಇಂಗ್ಲಿಷ್ ಇದೇಗ್ ಬರ್ಪುಜಿ ಐಕ್ ಪಣ್ಣ ಅರ್ಥ ಆಪುಂಡು ఒక ಒಂಜಿ ಏನ್ ಇಂಗ್ಲಿಷ್ ದಾಯಕ್ ಪಂಡ ನಿಖಲ್ನ ಭಾಷೆಗೆ ಏನ್ ಸೆಟ್ ಆದ್ಬೋದಿ ಇವ್ರು ಅಲ್ಪ ಉಪ್ಪುನಾಗ ಎಂಕಲ್ನ ಪೊತ್ತು ಪೊದ್ರಾಡ್ ಜನ 7 ಗಂಟೆ ಟೈಮ್ ಬಾನಾಗ ಬೈಯಡ ಹಾ ಬುಲ್ದಿಲ್ಲಾಡ್ ಮಾತಾ ಸೇರೊಂದಿತ್ತ ಬುಲ್ದಿಲ್ಲ ಓಲ್ ಸರ್ ಅವು ಬುಲ್ದಿಲ್ಲ ವೈಟ್ ಹೌಸ್ ವೈಟ್ ಹೌಸ್ ಅವಾಗ ಆಕಲ್ ಫಾತಿರ್ವೇರ್ ಎಂಕಲ್ನ ಇಂಗ್ಲಿಷ್ ಅಕ್ಲೆ ಬಾರ್ಪುಜಿ ಓ ಅಲ್ಪ ತುಳುನಾಡುದಕ್ಕೂ ಇಲ್ಲ ಇರ್ನ ಅಡ್ವೈಸರ್ ಜನ ಉಲೇರ್ ಮೆಂಬರ್ಸ್ ನಾಕಲ್ ಎಡೆ ಬ್ಯೂಟಿಫುಲ್ ಉಲೇರ್ ಅಕ್ಲ ಕಲರ್ ಬೇರೆ ಬ್ಯೂಟಿಫುಲ್ ಪಂಡ ಪೊಣ್ಣುಲ ಪೊಣ್ಣುಲ ಅಣುಲ ಮಾತಾ ಉಲೇರ್ ಅಣ ಕಲರ್ ಚೈ ಎಂಕ್ಲೆ ಲೆಕ್ಕ ವೈಟ್ನೆಸ್ ಅಕ್ಲೆ ಬಾರ್ಪುಜಿ ಅಜ್ಜ ಉಲೇರ್ ಅಕ್ಲ ತುಳು ಪಾತೆನಗ ಯಾನೆ ಬಕ ಅಕ್ಲ ತುಳು ಯಾನ್ ಕಲ್ತೆ ಓ ಈ ರೆಜಿಸ್ಟರ್ ಐನಿ ತುಳುಕು ಎಂಕ್ ರೆಡಿ ಭಾಷೆ ಬರ್ಪುಡಿ ಒಂಜಿ ಅಮೆರಿಕದ ಭಾಷೆ ಬಕ್ಕೊಂಜಿ ನಿಕ್ಲ ಇಂಡಿಯಾದ ತುಳು ಭಾಷೆ ಒಂಜಿ ನಿಕ್ಲ ವಿಷಯ ಪನ್ಪೆಯನ ನಿಕ್ಲ ತುಳು ಭಾಷೆ ಏನ್ ಮನೆ ಪರಿಚಯದವು ಸೇರ್ರೆ ತಾದನ ಆಯ್ತ ಭಯಂಕರ ಅಭಿಯಾನ ಮಲ್ತಂದುಲ್ಲ ಅಭಿಯಾನ ಅಭಿಯಾನ ನಡ್ತೊಂದುಂಡತ ಏನೈಕ್ ಲೆಟರ್ ಬರೆದು ನಿಕ್ಲನ್ನ ಇಂಡಿಯಾದ ಮೇರು ಉಳ್ಳೇರ ಪ್ರೈಮ್ ಮಿನಿಸ್ಟರ್ ಆರೇಗೆ ಆ ಲೆಟರ್ ಕೊಡ್ಬಿಡುವೆ ಈ ಸರ್ತಿ ನಿಕ್ಲ ತುಳು ಭಾಷೆ ಏನ್ ಮನೆ ಪರಿಚಯದವು ಸೇರೋಂಡು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು What nonsense! Hey, shut up, nonsense! Bloody idiot! Dila patotari! Dila! Yan achievement panondule. Hai na digo tutori. Hey, how the injugar? Hey, security! Bela, me inchina hankari. Injugar. Security? Ha. ಸರ್ ಪಂಡ ಈ ತುತ್ತೂರಿ ಪಂಡ ಈರ್ನ ಪುದರ್ ಆ ಟ್ರಂಪೆಟ್ ಬೊಕ್ಕ ತುತ್ತೂರಿ ಒಂಜೆ ಲೆಕ್ಕ ಉಂಡು ಪಂಡ ಈರ್ ಬುಡೊಂದೆ ಪೋಯಾರ್ ಅದು ಯಾನ್ ಊದೊಂದೆ ಪೋಯೆ ದಲ ಟೀ ಕಾಫಿ ದಲ ಬೋಡ ಸರ್ ನೋ ಜ್ಯೂಸ್ ಕೋಲ್ಡ್ ಡ್ರಿಂಕ್ಸ್ ಕೋಕಾ ಕೋಲಾ ಕೋಲಾ ಬಚ್ಚಿ ಇಂಡಿಯಾ ಕೋಲಾವು ಈಗ ಧೈರ್ಯ ಇತ್ತಿನ ఆయన ಚೀನಾದ ಏನ್ ಮಾಡ್ಪ ಎದುರು ಕುಲಾವು ಏನ್ ఆయన ಎದುರು ಪಂಪೆ ಚೈನಾ ವೈರಸ್ ಸರ್ ಎಕ್ಸ್ಕ್ಯೂಸ್ ಮೀ ಇದು ಎಕಡ್ದಿಂಚಿ ಚೈನಾ ವೈರಸ್ ಪಣೊಂದುಲ್ಲಾರ ಇನಿ ಇಡೀ ವರ್ಲ್ಡ್ ಬಾರಿ ಸಂಕಷ್ಟಡು ಇವತ್ತೋ ಜನ ಸಯ್ಯೊಂದುಲ್ಲೇರು ಇದು ಒಂಜೇ ಪಾತೆ ನಾನು ಪಂಟರ್ ಬಲ್ಲಿ ಸರ್ ಹೀಗೆ ದಾದೆ ಇದ್ದ ಜನ ಡೆತ್ ಆಯ್ರೆ ಕಾಣೋದು ಹೀಗೆ ನಾಳೆ ಕೋಟಿ ಗಟ್ಲೆ ಜನ ಸಯ್ಯೊಂದು ಆ ಜನತ ಸರ್ ಈ ಒಂಜಿ ಪ್ರಾಬ್ಲಮ್ ಇಡೀ ಒಂಜಿ ವರ್ಲ್ಡ್ಗೆ ಬೈದಿನ ಪ್ರಾಬ್ಲಮ್ ಈರ ಒಂಜೇ ವಿಷಯನು ಪಣೊಂದುಲ್ಲಾರ ಮಿಸ್ಟರ್ ಯು ಆರ್ ಲೈಯಿಂಗ್ bloody idiots. ತಮ್ಮ ಐನೊಂದು ಪುಷ್ ಮಾಡಿ ಇದೀಗ ಬೋಡ್ತೀನಿ ಐಟಿದ್ದೆ ತೊಳ್ಳಿ ಚಂದಿನ ಬುಡ್ದು ಕೊಟ್ಟು ಅದು ಇದ ಮಟ್ಟ ಈತು ಉರುತುಂದುತ್ತಾರೆ ಸರ್ ಯಾನ್ ಕೇನೋದೀತು ಜನ ಮುಲ್ಪ ಅದ ಐನು ಉರ್ತುಂಡ ಯಾನ್ ಸೆಂಟಿಮೆಂಟ್ ಆದ ಅತ್ತು ಈತು ಪುರ ಅಚೀವ್ಮೆಂಟ್ ಮಲ್ತಾರತ ಯಾನ್ ಒಂಜಿ ನಿಮಿಷ ಇರ್ನ ಗೌರವಕ್ಕೋಸ್ಕರ ಒಂಚೂರು ಗೌರವ ಮಣ್ಣು ಬೋರ್ನು ಯಾನ್ ಊದಿನೇ ಯಾವ ಎಂದಿರೋ